ಯಾನ್ ಟೈಲರ್ ಆದಿತ್ತೆ. ಇತ್ತೆ ಇಲ್ಲದ. ಅಂಚ ಪ್ರಾಥಮಿಕ ಶಿಕ್ಷಣ ಸಿರಿಯಡ್ ಆನಗ, ಐತ ಬೊಕ್ಕ ಮಂಜೇಶ್ವರ ಉದ್ಯಾವರ ಶಾಲೆಡ್ ಯುಪಿ ಶಿಕ್ಷಣ ದೆತ್ತೊಂದು, ಮಂಗಲ್ಪಾಡಿ ಶಾಲೆ, ಹೈಸ್ಕೂಲ್ ಶಿಕ್ಷಣ ದೆತ್ತೊಂದು, ಬೊಂಬಾಯಿದ ಊರು ಒಂಜಿ ರೆಡಿಮೇಡ್ ಕಾರ್ಖಾನೆಡ್ ಟೈಲರ್ ವೃತ್ತಿನ ದೆತ್ತೊಂಡೆ. ಯಾನ್ ಈತ್ ಮಾತ ಈತೊಂಜಿ ಮಲ್ಲ ಒಂಜಿ ಪೊರ್ಲುದ ಒಂಜಿ ಕೂಟದೊಟ್ಟಿಗೆ ಇನಿ ಕುಲ್ಲೊಂದುಲ್ಲೆಂದ್ ಪಂಡ, ಎನನ್ ಸುರುವಾತ್ ಸೇರ್ಪಾದಿನ ಒಂಜಿ ವಾಟ್ಸಪ್ ಗ್ರೂಪ್ ಪಂಡ ಜೈ ತುಳುನಾಡು ಸಂಘಟನೆ ಕಾಸರಗೋಡು. ಈ ವಾಟ್ಸಪ್ ಬಳಗಡು ಅಡ್ಮಿನ್ ಆದ್ ಯಾನ್ ಸುರು ಬತ್ತಿನ. ರಡ್ಡನೇ ಆದ್ ಯಾನ್ ತುಳು ಬರವು ಕವಿತೆ ಮಲ್ಪುನ ಒಂಜಿ ಕೋಪೆಗ್ ಎನನ್ ಚೇತನ್ ವರ್ಕಾಡಿ ಸೇರ್ಪಾಯೆರ್. ಐರ್ದ್ ಬೊಕ್ಕ ಪ್ರವೀಶ್ ಕುಲಾಲ್ ಪನ್ಪುನರ್ ಬರವುಗಾರೆರ್ನ ಕೂಟ ಪನ್ಪಿನ ಒಂಜಿ ಗ್ರೂಪ್ ಎನನ್ ಅಲ್ತರ್ದ್ ಒಯ್ತ್ ಪಾಡೊಂಡೆರ್. ಐರ್ದ್ ಬೊಕ್ಕ ಬರವುದ ಭಂಡಾರ ಪನ್ಪಿನ ಒಂಜಿ ವಾಟ್ಸಪ್ ಗ್ರೂಪ್ ಎನನ್ ಲೆತ್ತೊಂಡೆರ್. ಐನ ತೂಯಿನ ಒಂಜಿ ದಾದನ ಒಂಜಿ ನಂಜಿಡ್ ಕಿಶೋರ್ ಎಕ್ಕಾರ್ ಒಂಜಿ ಮೌನ ಕೋಗಿಲೆಂದ್ ಪನ್ಪುನ ಒಂಜಿ ಕೋಪೆಗ್ಲ ನೆಟ್ಲ ಈ ಲಾಯ್ತೊಂದು ಇಪ್ಪುನಂದ್ ಒಯ್ತ್ ಪಾಡೊಂಡೆರ್. ಅಂಚ ಅಲ್ಪರ್ದ್ ಬೊಕ್ಕ ಪೂರ ಪರಿಚಯ ಆಯಿನಕ್ಲ್ ಸಾಧಾರಣ ನೆಟ್ಟಿತ್ತ ಪೂರ ಮೂಲೆ ಉಲ್ಲೆರ್. ಸಂಗೀತಕ್ಕ ಉಲ್ಲೆರ್, ಮೂಲು ರಾಜೇಂದ್ರಣ್ಣೆ, ಭರತ್ ಶೆಕ್ಕರ್, ಬೊಕ್ಕ ಸುಜಯ್ ಅಕ್ಕ, ಶ್ವೇತಾಕ್ಕಜೆ, ಬೊಕ್ಕ ಚೇತನ್ ವರ್ಕಾಡಿ, ವಿಶಾಲಾಕ್ಷಿ ಕುಲಾಲ್, ಇಂಚ ಮಾತೆರ್ಲ ಸಾಧಾರಣ ನೆಟ್ಟಿತ್ತ. ಈ ಗ್ರೂಪ್ ನಮ್ಮ ನೀಲಿ ಪಂತಿ ಭರತ್ ಬಾಬು, ಇಂಚ ಮಾತೆರ್ಲ ನಮಕ್ ಒಂಜಿ ಗುರ್ತಾಯ್ತವಾದ್ ಇನಿತ ಪ್ರವೀಣ ಮೆಂಬಳ, ಅಂಚಿನ ಒಂಜಿ ಎಡ್ಡೆಡ್ಡೆ ಜನಕ್ಕುನೊಟ್ಟಿಗೆ ಯಾನ್ ಇನ್ನಿತ್ತೆ ಬರೆಯರೆ ತೆರಿಚಿಲ್ಲ. ನಾನು ಒಟ್ಟು ಬರವು ಬರೆಯಿನ ಏನನ್ ಪೂಜೆದ ಪುರಂದ್ರೆ ಕೈಟ್ ಬತ್ತೊಂದು ಎದುರು ಹೋಯ್ತೊಂದು ಹೋಗುದಿಲ್ಲ. ಅವು ಎಂಕ್ ಒಂಜಿ ಪೆರ್ಮೆದ ವಿಚಾರ. ದಾನೆಂದ್ ಪಂಡ ಒಟ್ಟು ಬರವು ಬರೆಯಿನಿಕ್ಲ ಬೆರಿ ಒಟ್ಟು ನಕ್ಕುಲ್ಲೆರ್ ಅತ್ತಾಂದ್. ಒರೊರ ಬೆರಿಕ್ಲ ಒಟ್ಟು ಬೆರಿ ಸಾಧಕ ಅವು ಬೇತೆ ವಿಚಾರ. ಅದು ಅಂಚ ಬೋಡು. ದಾಯೆಗ್ ಪಂಡ ವಂದನೆ ಮನ್ಪೆರ್ನ ಬಲ್ಲಿ, ನಿಂದನೆನೇ ಬೋಡು. ಯಾಪಲ ವಂದನೆ ಮಲ್ತ್ಂಡ ನರಮನಿ ಎಲ್ಯ ಆಪೆ. ನಿಂದನೆ ಇತ್ತೆ ಮನ್ಪಡೆ. ದಾಯೆಗ್ ಪಂಡ ಪುರಂದರ ದಾಸೆರ್ ಅಂಚನೆ ಪನ್ತೆರ್, ನಿಂದಕರ ಇರಬೇಕು, ನಮಗೆ ನಿಂದಕರು ಇರಬೇಕು. ದಾಯೆ ಪಂಡ ಕೇದಿಯ ಒಂದು ಅಂಗಿ ಇಟ್ಟರೆ ಅಂಗಿ ಶುದ್ಧವಾಗುವುದು, ನಮ್ಮ ಕೇದಿ ಶುದ್ಧ ಆಪುಂಡು. ಅಂಚ ನಿಂದಕರ ಬೋಡು. ಅಂಚನೆ ನಮಕ್ ನಿಂದನೆಲ ಕೊಡುವಂತ ಒರಾನೆ ನಮನೆ ಮಿತ್ತ್ ಪಂಡ ಇನಿತ್ತೆ ಮನಸ್ಸು ತೋಜುನ ಗೊತ್ತು ಬರವು ಬರೆ ಉಂಡು. ಇಂಚಿತ್ತಿ ಎಡ್ಡೆ ಎಡ್ಡೆತ್ತಿನ ಒಂಜಿ ಕಾಲೇಜ್ ಮೌನ ಕೋಗಿಲೆ ಇಂಕೊಂಜಿ ಕಾಲೇಜ್ ಆತುಂಡು. ತುಳು ಒರಿಪುಗ ಗ್ರೂಪ್ ಒಂದು ಕಾಲೇಜ್ ಐಕ್ ಎಡ್ಡೆ ಎಡ್ಡೆ ಬಿಂದಾಡಿಕೆ ಇತ್ತಿನಕುಲು ಉಲ್ಲೆರ್. ಅಕುಲೆಗ್ ತುಳು ಕಲ್ತೊಂಡೆ, ಮಾತ ವಿಚಾರಲ ಕಲ್ಪುದಿನಿ. ನಮ್ಮ ಒಟ್ಟು ಬರವು ಬರೆ ಉಂಡು. ಯಾನ್ ಜಂಟಿ ಜೀವನಗ್ ಪೋವಂದೆ ಒಂಟಿ ಆದ್ ಮದ್ಮೆ ಆಪುನೆಡ್ದ್ ಬೇಕಡೆ ಅಂಚನೆ ಒಂಟಿ ಜೀವನ ಇತ್ತುಂಡ ಯಾನ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆ.